ಮಾರಿ ನಮಸ್ತೆ ಧನು ಬಿರ್ವಾಸ್ ಯೂಟ್ಯೂಬ್ ಚಾನಲ್ ಉಂಟು ಲೈಕ್ ಮಲ್ಕುಲೆ ಸಬ್ಸ್ಕ್ರೈಬ್ ಮಲ್ಕುಲೆ ಅಂಚೆನೆ ವಿಡಿಯೋ ಪಾಟ್ನೆ ಕಮೆಂಟ್ ಮಲ್ಕುಲೆ ಐನ ಆ ವಿಡಿಯೋ ಪೂರ ಶೇರ್ ಕ್ವಶ್ಚನ್ ದೇವರ್ ದೀಲಕ వచ్చున్నదే మధ్య వస్తుందా అదే ಪದಲ್ಲಿ ನೀರು ನೀರು ಅಪ್ಪಿರ ಮುದರ್ದದೆ ಶಾರ್ವಿ ಅಲ್ಲಿ ಶಾರ್ವಿ ತುಲಿ ಜೋರ್ ಬನ್ನೋಡು ಗಮ್ಮತ್ತೆ ಮದ್ಮೆ ಅಂದೆ ಎತ್ತನೆ ಏನಿ ಇತ್ತನೆ ಬಿರಿಯಾನಿ ಇತ್ತನೆ ಎಂಗುಲ್ ಬತ್ತಿತ್ತ ಮದ್ಮೆಗೆ ಎಂಗುಲ್ ಎತ್ತ ಮದ್ಮೆದವಳು ಅಂದೆ ಮೇರೆಲ್ಲ ಬೈದಿರಿ ಮೇರೆ ಖಾಲಿ ಬಿರಿಯಾನಿ ಮಾತ್ರ ತಿಂತೀನಿ ಬಿರಿಯಾನಿ ತಾನೆ ಉದ್ದಾತಿ ಕಾರಣ ಡೈನೋಸಾರ್ ತಿಕ್ಕದಿರಲ್ಲಿ ಓ ಡೈನೋಸಾರ್ ಬರ ತಿಕ್ಕದು ಬಾರಿ ಶೋಕ್ ತುಜ್ಬಿರಲ್ಲಿ ನಮ್ಮ ಪೊರ್ಲಾತೆ ತುಯ್ಯರ ಆ ರಡ್ಡು ಜೋಕ್ಲಣ್ಣಲ್ಲ ಪೊರ್ಲು ನಿನ್ನನ್ನು ವಾ ಎಂಚಂತ ಪೊರ್ಲು ಬಂದ್ಬಿಡು ಅದೇ ಅದೇ ದೊಡ್ಡ ಅದ ಮದ್ಮೇನ್ ಚಾತನೆ ದೊಡ್ಡ ಗಮ್ಮತ್ತಿತ್ತೇನ ದೊಡ್ಡ ಗಮ್ಮತ್ತಿತ್ತೇನ ದೊಡ್ಡ ಮದ್ಮೆದವಳು ಗಮ್ಮತ್ತಿತ್ತನ ಕೋರಿದ ಚಿಕನ್ ಐಟಮ್ ಇತ್ತನ ಬಾಬಾ ಗೋವಿ ಇಷ್ಟ ಅಂಡ್ ಐಸ್ ಕ್ರೀಮ್ ಇಷ್ಟ ಅಂಡ್ ದಾದ ಇಷ್ಟ ಅಂಡ್ ಇದೆ ಎಂಗುಳು ಮದ್ಮೆದಲ್ತೆ ಬರ್ತೀನಿ ಆಗ ಗೊತ್ತಿಜ ಉಂತಿಜೆ ಅಂಚಿನಿ ಮೆಲಾನೆ ಬರ್ಪುನಿ ಅದೇ ಬಚ್ಚಿನಿ ಮದ್ಮೆ ಓದ್ ಬರ್ತದೆ ಬಚ್ಚಿನಿ ಇದಾಗಿ ಇರ್ದಾದ ನೀವು ತಿಂಡಿ ಬಗೆഞ്ഞു ಅವು ತಿಕ್ಕವನ ಈಗ ಆವಲಿ ಮಾರ 5 ರೂಪಾಯಿ ದೇಡು ಪೂರ ತಿಕ್ಕನ ಅದೇ ಅದೇ ಅಪ್ಪು ಬಚ್ಚಿನಿಗೆ ಅದೇ ಕೈ ಕೊರ್ಲಿ ಎಸ್ ಗಮ್ಮತ್ತೆ ಮದ್ಮೆ ಎಂಜೆತ್ತೀನಿ ಮದ್ಮೆದವಳು ದಾದೆತ್ತೀನಿ ಪಲ್ಲೆ ಪನ್ ಪೂಜಾರಿ ಅಲ್ಲ ಮಲ್ಲೆ ಮಲ್ಲೆ ಎಂಜೆತ್ತೀನಿ ಕೋರಿ ಬರೀತೇನೆ ಬಿರಿಯಾನಿ ತಿನ್ನೆ ಅಂದೆ ಬಿರಿಯಾನಿ ತಿನ್ನಾ ಯಾರು ಪಾತಿಯವ್ರು ಜರ ಅದೇ ಏರು ಅವ್ವೇ ಪಾತಿಯವ್ರು ಜರ దాదాపు ಬೋರಾ ಬುಜಿ ಅಂದು ಉಂಡತೆ ಎರೆಗೆ ಕೋರಿ ಅವು ಬಗ ಡೈನೋಸರ್ ಚಿಕ್ಕ ಡೈನೋಸರ್ ಅವು ಆವಲಿ ಗೊತ್ತಾಯ್ನವಲಿ ಡೈನೋಸರ್ ಅಂತ ನಮ್ಮೊಂದು ಪೊರ್ಲು ತೋಜುವತ್ತೆ ಅದೇ ನಮ್ಮ ಪುಟ್ಟನಾಗನೆ ಪೊರ್ಲ ನಡ್ಜಲ್ಲ ಅಂದೆ ನಮ್ಮ ಪೊರ್ಲ ಅದೇ ತುಲಿ ತುಲಿ ನಮ್ಮನ್ನು ತುಲಿ ತುಳಿ ಪೊರ್ಲ ಅದೇ ನಡ್ಜಲ್ಲ ಇರ್ನ ಬಾರ್ ಸೋಕೊಂಡು ಎನ್ನ ಸೋಗಿದ್ದೆ ಇಂದುಲ ಹೊಸತ್ತು ಎನ್ನಲ್ಲ ಹೊಸತ್ತು ತುಲಿಗೆ ಎಷ್ಟು ಸೋಕ್ ತೋಜೋ ತುಲಿ ಎಲ್ಲೋ ಪಕ್ಕಂದು ಬ್ಲೂ ಎಲ್ಲೋ ಬಾರಿ ಸೋಕ್ ತೋಜೋ ನಮ್ಮದೆ ಎಂಗುಲ್ ಪುಟ್ನಾನೆ ಪೊರ್ಲು ಬಾಯಿ ದುಂಬೆ ಕ್ಯಾಮರಾ ತಿರ್ಗಲ್ಲ ನೀ ಕಾಪಿ ಆಪ ಕೊರ್ಪಾರ ಎಂಗ್ಲಿಗೆ ಫೋಟೋತಾ
ಹಾಂ ಎಲ್ಲ ಕೊಡ್ಬಾರತ್ತೆ ಏತ ಆಪುಂಡು ರೇಟ್ ಓ 1,000 ಒಂಜಿ ಫೋಟೋಕ್ಕು ಹಾಂ ಎಂಗ್ಲೆಗ ಅಸಲಾವತ್ತೆ ಅದೆತ್ತಾರೆ ಓ ಅಲ್ಲ ಬರ್ತೀನಿ ಇರ್ದೆತ್ತಿನ ಫೋಟೋ ಓ ಬೈತೀನಿ ಫೋಟೋ ಇರ್ದೆ ಇದ್ದೀನಿ ನಾನು ತೂಲೆಗೆ ಒಂಚೂರು ಬ್ಲರ್ మన ఊరు కత్తలది తూజి అదే అది క్లీన్ బైట్ జాగ్ బుట్ అదే అది చూస్కాయ గత్ సబ్స్క్రైబ్ ధను బిరు నే పన్లే వన్పే కేల్నే ఫస్ట్ కేల్నే ధను బిరువాస్ బిరువాస్ పన్లే ఇటే పల్లే ఇరు పన్లే ఈరు పనియార పనియార ಬಲ್ಲಿ ಹಾಕಿರಲ್ಲ ಬುಲ್ತೀರಿ ಏಪೂ ಅಲ್ಲ ಬುಲ್ತೀನಿ ಚೆಕ್ ತಾನು ಪೋಯ್ ಲಗಾಡಿ ಪಲ್ಲೆ ಪಾಪ ಜೋರುಲ್ಲಿ ಅರೆಗೆ ಮಲ್ಲೆ ಬಲ್ಲಿ ಹಂಗಿದೆ ಈ ಪೊಣ್ಣ ತಾನು ಇರ ರೆಕಾರ್ಡ್ ಆಪುಂಡು ಪೂರ ಮುಲು ಹಾ ಇರ ರೆಕಾರ್ಡ್ ಆಪುಂಡು ಬಕ್ಕನ ಬರ್ಪುಂಡು ಯೂಟ್ಯೂಬ್ಡು ಬಲೆ ಲಕ್ಲಿ ರಪ್ಪ ಸಬ್ಸ್ಕ್ರೈಬ್ ಪಲ್ಲೆ ಗಂಟೆ ಮುಜರ ನನ್ನ ಓ ಸಬ್ಸ್ಕ್ರೈಬ್ ಪಲ್ಲೆ ಸಬ್ಸ್ಕ್ರೈಬ್ ಬನ್ಪುಲೆ ಪಪ್ಪಡ ಬನ್ನೋಡ್ಚಿ ಪಪ್ಪಡ ಅನ್ಪರ ಸಬ್ಸ್ಕ್ರೈಬ್ ಅನ್ಪರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಧನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬನ್ಲೆ ಆಪುಜಿ ಅಪ್ಪುಜ ಪನಿಯಾರ ಆಪುಜಿ ಓ ಫೋಟೋ ಬರ್ಚಾ ಅವು ಇರನ್ನ ಮೊಬೈಲ್ ಏನು ಈತ ಪಲ್ನೆ ಇರಿ ಯಾಕಾಡು ಮನ್ಪೇವಂತಾರ ಪಲ್ನೆ ಮೊಬೈಲ್ ಉಪ್ಪಾಡಿ ಇರ ಕೂಲಿ పోతున్నా అదే పురి తింటేనే పురి తింటేనే ಏತು పోతును ಕೂಲಿ ಏತು పోతును ಒಂಚೂರು ತಾಗನ ಅದೇ ಕ್ಯಾಮರಾದ ತಾಗಿದ್ರೆ ಮನೆಗೆ ಚೂರು ಮಸ್ಕ ಹೊಡಾತೀನಿ ಬೇನೆ ಆತ ಒಂಚೂರು ಅದೇ ಪಡವಲಿಗೆ ಪಡ ಕೂಲಿ ಏತು పోతును ಅಂದೆ ಕೂಲಿ ಏತು పోతుందిలే పురి తింటుందిలే ఇది చాక్లెట్ తింದು పురి తింತಾను ತೂಕಿ ಆಯ್ತಾ ವಿಡಿಯೋ ಅನ್ಬೇಕಾ ಇರ ಕೂಲಿದ ವಿಡಿಯೋ ಅನ್ಬೇಕಾ ಕೂಲಿ ಏತು పోతుంది ತೂಕ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ಇರ ಉಪ್ಪಿಜ್ಜ ಅಂದದೆ ಉಪ್ಪುಂಡೆ ಎಬಿ ಅಲ್ಲೇ ಕೂಲಿ ಅಲ್ಲೇ ತಾಗುನ್ ಯಾಮ ಚೆಕ್ ಪಾತಿರೊಚ್ಚ ಅವೇ ನಮ್ಮ ಪೋಯಿ ಟಾಟಾ ಓಹೋ ಎಂಗುಲ್ போகுனி பச்சு ಎಂಗ್ಲಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಟಾಟಾ ಟಾಟಾ ಪೋ ಎಂಗುಲ್ ಪಾಪ ಟಾಟಾ ಇಂದಿಯರ್ನ ಅಮ್ಮ ಅಲ್ಲೇ ಅಮ್ಮ ನಿನ್ನ ಅಮ್ಮ ನಂದು ಅಮ್ಮಲ್ಲ ಏನೊಂದು ತೋರಿಸ್ಬಲ್ಲ ಇಂದಿಯರ್ ಬಾಬು ಓ ಇದು ಅಭಿ ನೋಡೊಂಜಿ ತುಲೆ ಒಂದು ನಮ್ಮ ಅಭಿನಂದ್ ಎಲ್ಲ ನಂಗೆ ಕೇಳಿದ್ದೇರು ಇದು ಅಭಿ ಅಯ್ಯೋ ಮಾಮನ ಫೋಟೋ ಅದಪ್ಪ ಮಾಮನ ಫೋಟೋನೇ ಇಂದಿಯರ್ ಅಮ್ಮನೇ ಅಮ್ಮ ಗಿರ್ನ ಅಮ್ಮ ಫೋಟೋ ತುಲೆ ಏರನ್ನು ಫೋನ್ ನೋಡವು ಏರವು ಏರ್ ಬಲ್ಲೆ ಅಪ್ಪ ಏರ್ ಬಲ್ಲೆ ಏರವು ಏರಿ
ಏರ್ ಬಲ್ಲೆ ನೀರು ದೊಡ್ಡಲ ಅಜ್ಜರ್ಲ ದೊಡ್ಡಲ ಪಕ್ಕ ನಡುಟುಪ್ಪುನಿ ಮಾಮು ನಡುಟುಪ್ಪುನಿ ಮಾಮು ಏರ ಅದು ತುಕಿ ಅಂದು ಸೋಕುಲ್ಲೆ ಸ್ಟೈಲ್ ಅತೆ ಭಾರಿ ಸ್ಟೈಲ್ ದಾಕುಲು ಅಲ್ಲಿ ಸ್ಟೈಲ್ ದಾಕುಲು ಏರ್ ಯಬೂ ಯಾಬಾ ಅಲ್ಲಿ ಬಾರಿ ಸೋಕುಂದು ದೊಡ್ಡ ಅಜ್ಜರ್ಲ ತೂಲಿ ದುಂಬು ಎಂಚು ಎತ್ತಿರ್ತುಲಿ ಅದೇ ಬಾರಿ ಸ್ಟೈಲ್ ಇತ್ತೀರಿ ಇಂಚ ಒಂಜಿ ರಡ್ಡೆ ಮೂಜಿ ಯಬಾ ಬಾರಿ ಸೋಕು ದೀಪರಿ ಅಟ್ಟಿ ಅದೇ ಅಟ್ಟಿದಿಲ್ಲ ಇಂಚಾನೆ ಇಂಚ ದೆಪ್ಪಗ ಒಂಜಿ ಫೋಟೋ ರಡ್ಡು ಫೋಟೋ ಮೂಜಿ ಫೋಟೋ ನಾಲ್ ಐನಿ ವಾ ಖುಷಿ ನಾನೊಂದು ಜಾಣ ಮುಗಿ ಏಂಡಿ ಥ್ಯಾಂಕ್ ಯು ಸೆಕೆಂಡ್ ಕೊರ್ಲಿ ಥ್ಯಾಂಕ್ ಯು ಬರ್ಬಾ ತಿಕ್ಕ ಕಣ ರವೆ ಹಾ